ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ಪೂರ ಇನ್ನಿತ್ತೊಂದು ಬ್ರೇಕ್ಫಾಸ್ಟ್ ಓ ರೀತಿ ಮಲ್ತೊಂದಲ್ಲ ತೋಯ್ಪ ಮೇನು ಪಂಡ ಯಾನು ಬೆಂಗಳೂರದು ಒಂಜಿ 35 ಕಿಲೋಮೀಟ್ರ್ ದೂರ ಬರ್ತದೆ. ಪಂಡ ಎಲೆಕ್ಟ್ರಾನಿಕ್ ಸಿಟಿಗೆ ಬರ್ತದೆ. ಪಂಡ ಮುಲ್ಪ ಪೂರ ಇಂಡಸ್ಟ್ರಿಯಲ್ ಏರಿಯಾ ಮುಳೆ ಪೂರ ಎಂಚಂದ ಬುಲ್ಪಗೊಂಜಿ ಬ್ರೇಕ್ಫಾಸ್ಟ್ ಮಲ್ಪಿರ ಈ ಒಂಜಿ ಒಟ್ಟೋಡೆ ಎಂಚಂಡ ಹೋಟೆಲ್ ಪೂರ ಇಜ್ಜಿ ಸ್ವಲ್ಪ ದೂರ ಬೋಡಾಪುಂಡು. ಪಂಡ ಒಂಜಿ ಕಿಲೋಮೀಟ್ರ್ 2-3 ಕಿಲೋಮೀಟ್ರ್ ದೂರ ಬೋಡಾಪುಂಡು. ಸೊ ಐಕ್ಯ ಎಂಕಳ ದಾನೆ ಮನ್ಪಂಡ ಈತಲೆ ಕೈತಳುತ್ತನಂಚಿನ ಇಲ್ಲಿ ಒಂಜಿ ಫುಟ್ಪಾತ್ ಹೋಟೆಲ್ ಉಪ್ಪುಂಡು. ನಿಕ್ಲೆಗೆ ತೋಯ್ಪೆ ಎಂಕ್ಲ ಇಂಥ ಬ್ರೇಕ್ಫಾಸ್ಟ್ ದಾಯ್ತ ಪೂರ ಸಂಗತಿ ಉಂಡು ಪಂಡು ತುಲ ಐತೆ. ಇಂಥ ಬ್ರೇಕ್ಫಾಸ್ಟ್ ಬತ್ತು 2 ಚಪಾತಿ 2 ವಡೆ ದೆತೊಂದೆ ಪಂಡ ಊಳನ್ ಪಂಡ ತುಲೆ ಈ ರೀತಿದ ಒಂಜಿ ಸೈಡ್ ತುಲೆ ಈ ರೀತಿ ಒಂದು ಎಲ್ಲಿ ಒಂದು ಅಂಗಡಿ ಬರೆದು ಬಿಸ್ನೆಸ್ ಬಂತಿದ್ದಾರೆ ಮಾತೆಲ್ಲ ಬರ್ತಾರೆ ಬ್ರೇಕ್ಫಾಸ್ಟ್ ಕೂಡ ಮಂತ್ರಿ. ಓಕೆನಾ ಫ್ರೆಂಡ್ಸ್, ಇನ್ನಿತರೆ ಐನ ಒಂಜಿ ಟೇಸ್ಟ್ ಬಂತಲ್ಲ ಆ ಒಂಜಿ ಚಪಾತಿ ಬುಕ್ಕ ಆ ಒಂಜಿ ಪಲ್ಯ ಅಲ್ಲ ಎಂಚೊಂಡು ದಾನೆ ಸಂಗತಿ ತೋಪೇನೆ ಬುಕ್ಕಂದಿನ ಪೂರ ತಿಂದು ಬುಕ್ಕ ಎಂಕ್ಲ ಡ್ಯೂಟಿಗೆ ಹೋಗಲ್ಲ. ಓಕೆನಾ, ಬೈ.